ಕೂಂಜಿ ಕೂಂಜಿ ಅಂತ ಹೇಳ್ತಾರೆ ತುಳುವಿನಲ್ಲಿ. ಐಸ್ ಕ್ರೀಮ್ ಗಜ್ಜೆ ಕಜಿಪು ಒಗ್ಗರಣೆ ಪಾಡ್ಮೇಲೆ ಹುರ್ಲು ಬೇರೆ ಆವಡತ್ತ ತಡ್ಯದಿಯ ರಜೆ ತಡ್ಯಾಗ ದೀಯೋಡು ತಡ್ಯಾಗ್ಲ ದೀಕ ನೋಡ್ಬೋದು. ತಬೂರು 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 ಚಟ್ನಿ ಅಲ್ಪಗ ಸರಿ ಗುಜ್ಜೆ ಆಂಡ ಆಂಡ್ ಬಲೆ ಬಲೆ ನೋಡಿ ತಡ್ಯಾದಿ ಒಂದುಲ್ಲಾರ ಹಿರಿಯವರಿಗೆ ಇಡುವ ಕ್ರಮ. ಅಂದೆ ಪುರರೆಗ್ಲನ ಎಲ್ಲರಿಗೂ ನಮಸ್ಕಾರ. ಪುರ ಪತ್ತೊಂದು ಕತ್ತಿ ಮತ್ತೆ ಕಟ್ಟೊಂದು ಓಡೆ ಪೋತ ಗುಜ್ಜನ ಅಂದೆ ಸುರು ಈಯಡ ಆಯ್ನತ ಅಂದೆ ಲತ್ತು ಗುಜ್ಜ ಪಿರ ಪಿರ ಅದೆತ್ತದೆಲ್ಲ ಕಜಿಪಾಲ್ಪರ ನಂಗೆ. ನಾಳೆಯ ಸ್ಪೆಷಲಿಗೆ ನಾವೀಗ ಒಂದು ಗುಜ್ಜೆ ತೆಗಿತಾ ಇದ್ದೇವೆ. ಹಲಸಿನಕಾಯಿ ಎಳತ್ತು ಫಸ್ಟ್ ಕೊಚ್ಚಿದು ಕಜಿಪಾಲ್ಪುಗ ಫಸ್ಟ್ ಹಲಸಿನಕಾಯಿಯ ಪದಾರ್ಥ. ಫಸ್ಟ್ ಗುಜ್ಜೆಯ ಇದು ಎಂತ ಪದಾರ್ಥ ಮಾಡಿ ಅಂದರೆ ಹಲಸಿನಕಾಯಿಯ ಪದಾರ್ಥ ಕೊಚ್ಚಿ ಮಾಡುವಂಥದ್ದು. ಅದಕ್ಕೆ ಕಡಲೆ ಹಾಕಿ ಮಾಡುವಂಥದ್ದು. ಈಗ ಗುಜ್ಜೆ ಕೊಯ್ಲಿಕ್ಕೆ ಹೋಗ್ತಾ ಇದ್ದೇವೆ. ನೋಡುವ, ಗುಜ್ಜೆ ತೆಗಿತಾ ಇದ್ದಾರೆ, ನೋಡ್ಬೋದು ನೋಡ್ಬೋದು. ಹಾಂ ತೋಜುನ್ ತೋಜುನ್ ಕಟ್ಟಿ ಕಟ್ಟದಿ ನಾವು ಓಡಕ್ಕೆ ಬರ್ತೇನೆ, ಕೈಟೆ ಬರ್ತೇನೆ ನಾನು. ಅಬಿ ಗುಜ್ಜೆ ಕೊಯ್ತಾ ಇದ್ದಾರೆ. ಆಂಡ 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 ಓಡೆ ಅವಳು ತಿಕ್ಕೊಂಡು ಅವಳು ಇನ್ನ ಇಂಚಿ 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 ತೋರಿಸ್ಬಲೆ. ಮೆಲ್ಲ ಮೆಲ್ಲ ತೋರಿಸ್ಬಲೆ, ಗುಜ್ಜೆ ತೋರಿಸ್ಬಲೆ. ನೋಡಿ ನಾವು ಹಲಸಿನಕಾಯಿ ತೆಗ್ದಿದ್ದೇವೆ, ಇನ್ನು ನಾಳೆಗೆ ಇವತ್ತು ತೆಗ್ದಿಟ್ಟಿದ್ದೇವೆ. ಅದರಲ್ಲಿ ಒಂದು ಕಲ್ಲಿಗೆಲ್ಲ ಬತ್ತನ ಒಂಜಿ ಅವು ಚಟ್ನಿ ಅಲ್ಪಗ. ಸರಿ ಗುಜ್ಜೆ ಆಂಡ ಆಂಡ್ ಬಲೆ ಬಲೆ ನೋಡಿ ಹಿಂಗತ್ತೀಚಿ ಉರಿ ಉರಿ ಆತ ಬಲೆ ಹಂಚಿಡ್ದು ನಾನು ಹಂಚಿದ್ದೆ ತಾನೆ ಪೊಯ್ ಬೆ ಪೊಯ್ ಪೊಯ್ ಬಲೆ ಸಿಕ್ಕೆ ಗುಜ್ಜೆ ಮಯನ ಗುಜ್ಜೆ ಹೇಗಾದ್ರೂ ತೆಗ್ ಮಯನ ಉರಿಯ ಉರಿಯ ನಾಳೆಗೆ ಅವರಿಗೆ ಉರಿ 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 ತಬೂರು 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 ಪೊಯ್ ನಾ ಒಂಜಿ ಪಾಲೆ ಬೋಡತ್ತೆ ನಮಕ್. ಸರಿ ನಾಳೆ ಕೊಚ್ಚಿ ತೋರಿಸ್ತೇವೆ ನಾವೀಗ. ಈಗ ಸಂಜೆ ಈಗ ಒಂದು ಹಾಳೆ ಬೇಕು ಅದಕ್ಕೆ. ಯಾವ ಅಂದೆ ನೋಡ್ಬೋದು ಕತ್ತಿ ಇಜ್ಜತ ಕತ್ತಿ ಜಿಂಚನೆ ಕೊಡಕ್ಕ. ಕೊಚ್ಚಿ ಕೊಚ್ಚಿ ಹಾಕುವ ಕೊಚ್ಚಿ ಹಾಕ್ಲಿಕ್ಕೆ ಒಂದು ಹಾಳೆ ಬೇಕು, ಅದಕ್ಕೆ ಬಂದಿದ್ದೇವೆ. ಯಾವತ್ತೆ ಒಂಜಿ ಐಕ ಕೋಲು ಕೋಲು ಕೋಲಿಲ್ಲ ಅಲ್ವ? ಸರಿ ಮಾಯನ ಪೂರ ಕೈಟ್ ಪೊಯ್ ಪೊಯ್ ಹೋಗುವ. ಗುಜ್ಜೆ ಮತ್ತೆ ಕಡಲೆ ಸ್ಪೆಷಲ್ ಫಂಕ್ಷನಿಗೆಲ್ಲ ಜಾಸ್ತಿ ಅಲ್ಲ ಮಾಡೋದು ಗುಜ್ಜೆ ಮತ್ತು ಕಡಲೆ. ಗುಜ್ಜೆಲ್ಲ ಕಡಲೆ ಎಲ್ಲ ಫೇಮಸ್ ಅಂತ ಕುಡ್ಲಾಡಿ. ಸರಿ ಪೊಯ್ ಬೆದ್ರಿಗೆ ಕೊದುಂಬು ಹಾಕೊಂಡು
ಗುಜ್ಜೆ ಗುಜ್ಜೆ ತರಲಿಕ್ಕೆ ಹೋಗಿ ಸೋಗೆ ಪೂರಾಂಡ್ ಹೊಯ್ ರಬಿ ಬಲ ಇಷ್ಟು ಬ್ಯಾಚ್ ರೆಡಿ ಆಗಿದೆ ಕೋಳಿದು. ಇದೆಲ್ಲ ಹುಂಜಗಳು ಜಾಸ್ತಿ ಇರೋದು ನೋಡ್ಬೋದು, ಸುಮಾರಿದೆ. ಅದೇ ಹುಂಜಗಳು ಮಿಕ್ಸ್ ಉಂಟದೆ ನೋಡ್ಬೋದು ಮನೆಗೆ. ಹಾಯ್, ಗುಡ್ ಮಾರ್ನಿಂಗ್. ಗುಜ್ಜೆ ಹಾಂ ಸರಿ, ಈಗ ಗುಜ್ಜೆ ಕಚ್ತಾರೆ ನೋಡುವ. ನನ್ನ ಫಂಕ್ಷನ್ಗೂ ಮತ್ತೆ ಗುಜ್ಜೆಲ್ಲ ಕಡ್ಲೆಲ್ಲತ್ತೆ ಜಾಸ್ತಿ ಗುಜ್ಜೆಲ್ಲ ಕಡ್ಲೆ ನೋಡಿ. ಆ ಥರ ಒಂದು ಕೋಲು ಹಾಕಿ ಅದರ ನಡುವಿನಲ್ಲಿ ಅದು ಇದು ಉಂಟಲ್ಲ ಎಂತ ಮಾಯನ ತೊಟ್ಟುದ ನಡುಟು ಚೂರು ಗುಜ್ಜೆ ಪಾರ್ದಿ ಇಡದೆ ಗುಜ್ಜೆ ಕುಟ್ಟಿ ಬತ್ತೋಡಿಸಿ ಗುಜ್ಜೆನಾ? ಹಾಂ ಪತ್ತೆ ಹಾಂ ಚೂರು ಊಟ ಉಂಟಲೆ ಹಾಂ. ಸುತ್ತೆಯಲ್ಲಿ ಅವರು ಗುದ್ತಾ ಇದ್ದಾರೆ. ಅದರದ್ದು ಇದು ತೆಗಿಬೇಕು ಸಿಪ್ಪೆ. ಲೆಟ್ ಕಣ್ಣು ಕಣ್ಣು ಆತಂದ್ರೆ ನನ್ನ ಕೊಚ್ಚಿನ ಗೊತ್ತಾಗ್ಬಿಟ್ಟು ಪಚ್ಚಿಂದ ಕೊಚ್ಚಿನ ಊರಾಣಿ ಕಲ್ಲಿಗದ ಚಟ್ನಿಗೆ ಭಾರಿ ರೆಸ್ಪಾನ್ಸ್ ಕೊಡ್ತೇರು ಇರ್ನ ಚೋಲ್ದಿರ್ತದ ಕೊಚ್ಚಾರಪ್ಪ ಈಗಿನ ಕೊಚ್ಚಾರಪ್ಪ ಜದ ಊರೋಡಾಕೈತ ಭಾಗ ಆಗ್ತದ ಅಂದ್ರೆ ಚೋಲ್ದಿರ್ತದ ಇಡೀ ಸರಿ. ಅವರು ಕುಚ್ತಾ ಇದ್ದಾರೆ ನೋಡ್ಬೋದು. ಅದು ಗ್ರೀನ್ ಕಾಣ್ತಾ ಉಂಟಲ್ಲ, ಅದು ಸಿಪ್ಪೆ ತೆಗಿಲಿಕ್ಕೆ ಉಂಟು. ಅದು ಹೀಗೆ ಸ್ವಲ್ಪ ನಡುವಿನಲ್ಲಿ ಬಂದಿದೆ. ನಡುಟು ಬೊಕ್ಕ ದೆಪ್ಪುಗ ಸಣ್ಣ ಬಡಂಡಿ ಸಣ್ಣ ಕುಚ್ಚೋಲಿ ಮಲ್ಲ ಕುಚ್ಚೋಲಿ ಬೂರುಂಡತಾವು ಅಂದ ಬೊಕ್ಕ ತೀರ್ತು ಬೂರ್ಚಿ ನೆಂಚೆ ಕೊಯ್ಯೊಡ್ಡ ಬೂರ್ಲಿ ನೋಡ್ಬೋದು. ಕೊಚ್ಚಾರ ಬಂಗಾಪುಡು ಗಟ್ಟಿ ಇದ್ದತ ಅಂದ ಬಂಗಾಪುಡಂತೆ ತಿರುಗಿಸಿ ತಿರುಗಿಸಿ ಅದನ್ನು ಕೊಚ್ಚುತ್ತಾ ಬರಬೇಕು. ಸುತ್ತಲ ಕೊಚ್ಚಾರ ಇದ್ದ ಅಂಡೆ ಅವೇನ್ ಪಾಡ್ರೆ ಇಜ್ಜೆ ನೆನ್ನೆ ಪಾಡ್ರೆ ಇದ್ದು ನಡ್ತಾ ಇತ್ತ ಒಂಜಿ ಕೂಂಜಿ ನಡ್ದು ದಿಪ್ಪುಡತ ಗುಜ್ಜೆಡು ಅಂದ ಅವು ಐದು ಪಾಡ್ ಇದನ್ನ ಹಾಕ್ಲಿಕ್ಕಿಲ್ಲಂತೆ. ಐದು ಪಾಡ್ರೆ ಇಚ್ಚಿ ಗಟ್ಟಿ ಬರ್ತದಂತೆ ಇದು, ಮರತ್ತ ಲೆಕ್ಕ ಗಟ್ಟಿ ಇದ್ದತ. ಕೂಂಜಿ ಕೂಂಜಿ ಅಂತ ಹೇಳ್ತಾರೆ ತುಳುವಿನಲ್ಲಿ. ಐಸ್ ಕ್ರೀಮ್ ಈ ರೋಡ್ ಸೈಡ್ ಮತ್ತೆ ಶಾರ್ಮ ಮತ ಉಂಡತೆ ಅಂಚ ನವೇನಿ ಕೆತ್ತದ ಕೆತ್ತದ ಇಂಚನೆ ಕೊರ್ಪುನಿ ಅವು ಬರ್ಚತೆ ನಾನ. ಸರಿ ತೋಲಿ ಇಷ್ಟ ಆಯ್ತು, ನಮ್ಗೆ ಸಿಕ್ಕಿತ್ತು. ಅದು ಕಪ್ಪಾಗಿದೆ, ಕನೇರು ನೀರಲ್ಲಿ ಹಾಕುವ. ಇನ್ನು ನೀರು ತಕೊಂಡಿಟ್ಟಿದ್ದೇವೆ ನೋಡ್ಬೋದು. ಗುಜ್ಜೆ ಕಡ್ಲೆ ಸೀಸನ್ ದ ಫಸ್ಟ್ ಗುಜ್ಜೆ. ಕನೇರು ಬಿಡ್ಪುಂಡತೆ ಕಡ್ಲೆ ಚೂರು ಬೇಯ್ನೇಟ ಬುಡ್ಕ ಒಕ್ಕನೆತ ನೀರು ಹಾರ್ತದೆ, ಬೇತೆ ನೀರು ಮೈತದೆ, ಕುಡಲು ಉಂಗುದು ಪಾಡುದು. ಸರಿ ಅಂಚನ ಕನೇರು ಬಿಡ್ಪುಡು. ಸರಿ
ಹೌದಾಗಿ ಹಿಂಗಾಗ ಕುಟ್ಟಿನ ನಂಜಿನ ಕೊಡ್ಚ ಕುಟ್ಟಿನ ದಕ್ಕಡವ ಕುಟ್ಟಿನ ನಂಜಿನ ಕೊಂಡು ನೋಡಿ ನೋಡಿ ಅವರು ಇದು ಎಂತ ನನಂಜಿನ ಗುಜ್ಜೆ ಗುಚ್ಚಿನಾಗ ದೇನೆ ಬೊಟ್ಟದ ಗೊಚ್ಚರ ಹುಡು ಪುಣತೆ ತೀರ್ದಂಡ ಈ ಪುಡತ ಸರಿ ಗೊಂಜಿ ಮರ ನಾಡೋದು ಎರಡು ಚೆನ್ನವ ಅವಂದೆ ಅಪಗ ಅಪಗ ಅಪ್ಪುಜಿ ಅಪ್ಪ ನಾಡೋದು ಕೋಲುಂಡು ನಮ್ಮ ಇಲ್ಲಲ್ಲ ಅಂಚತ್ತು ಪೇರಳದ ಗಟ್ಟಿ ಅತೆ ವಾಣಿಯವರ ಮನಸ್ಸಿನ ಪೇರಳಿದ ಅಂದೆ ಸಭೆ ಇತ್ತು ಅಂದೆ ಕರ್ಮಾರಿ ಕರ್ಬಾರ್ದ ಪೈ ಸರಿ ಕಡಲೆ ಬೇಯರ್ದಿಕ್ಕ ಸರಿ ಕಡಲೆ ಪಾಡ್ದು ಕಪ್ಪು ಕಡಲೆ ನೆನೆಸಿಟ್ಟಿದ್ದಾರೆ ನಿನ್ನೆ ರಾತ್ರಿ ಕೇಳುವ ಬೇಯರ್ದಿಕ್ಕ ಸರಿ ಕಡಲೆ ಬೇಯಲಿಕ್ಕೆ ಇಡ್ತಾ ಇದ್ದೇನೆ ಕಡಲೆ ಕಪ್ಪು ಕಡಲೆ ತುಂಬ ರುಚಿ ಆಗ್ತದೆ ಅದಕ್ಕೆ ಈಗ ಮಸಾಲ ತೆತ್ತೊಂದಿಲ್ಲರ ಐದು ಸಾಮಾನು ತಿರ್ತದಿಲ್ಲ ಸರಿ ಕೊತ್ತಂಬರಿ ಪುಳಿ ಪುಳಿ ಒಂಚೂರು ದಾಸೆಣ್ಣೆ ಬೆಳ್ಳುಳ್ಳಿ ಬೊಕ್ಕ ಒಂದು ಜೀರ್ದಾರಿ ಒಂಚೂರು ಮಂಜಾಲು ಬೊಕ್ಕ ಒಂಚೂರು ಕುದ್ಯದ ಮುಂಚಿ ಎಲ್ಲಿ ಮುಂಚಿ ಬೊಕ್ಕ ಮಲ್ಲ ಮುಂಚಿ ಕಾಡ್ದು ತಾರ ಏತದೆ ತೊಂದರೆ ತಾರ ನೆಟ್ಟು ಅವು ದಿಂಜ ಉಂಟತ ಗುಜ್ಜೆ ಅರೆಪ್ಪು ಕಮ್ಮಿ ಆಗ್ಬಿಡತ್ತ ನೆಟ್ಟು ಎಲ್ಲಿಯ ತಾರಾಯಿ ಒಂಜರೆ ತಾರಾಯಿ ಉಂಟು ಒಂಜರೆ 1.5 ತೆಂಗಿನಕಾಯಿ ತುರಿ ಉಂಟು ಮತ್ತೆ ಬೋಡ ಹಾಪುಣಾತಿ ಗನೆಂಡ ಅವು ಅರೆಪ್ಪು ಕಮ್ಮಿ ಹಾಪುಣ ಗುಜ್ಜೆಗೆ ಅರೆಪ್ಪು ಪಕ್ಕ ಕಮ್ಮಿ ಹಾಪುಣ ಅಂದೆ ಸರಿ ಉದ್ದ ಮೆಣಸು ಮತ್ತೆ ಗಿಡ್ಡ ಮೆಣಸು ಉದ್ದ ಮೆಣಸು ಸ್ವಲ್ಪ ಜಾಸ್ತಿ ತಕೊಂಡಿದ್ದೇವೆ ಗಿಡ್ಡ ಮೆಣಸು ಸ್ವಲ್ಪ ಜಾಸ್ತಿ ತಕೊಂಡಿದ್ದೇವೆ ಉದ್ದ ಮೆಣಸು ಸ್ವಲ್ಪ ಕಡಿಮೆ ಅವು ಅರೆಪ್ಪು ಹಾಪುಣಾತ ಮತ್ತೆ ಇದು ಅರಶಿನ ಸ್ವಲ್ಪ ಜೀರಿಗೆ ಸಾಸಿವೆ ಹುಳಿ ಮತ್ತೆ ಕೊತ್ತಂಬರಿ ಬೆಳ್ಳುಳ್ಳಿ ಇದನ್ನ ಇಷ್ಟನೀಗ ಕಡೆಯುವಂಥದ್ದು ಸರಿ ಟೊಮೆಟೊ ಸಾರ್ಲ ಮತ್ತೊಂದು ಗುಜ್ಜೆ ಸುಕ್ಕ ಟೊಮೆಟೊ ಸಾರು ದಯಪಂಡ ಬೆಲೆ ದಕ್ಕಲು ಒಳ್ಳೆಯದು ಅಂಚೆ ಬೋಡು ಸಾರು ಬೋಡು ಅಂದ್ರೆ ತಾರ ಪುಡಿ ಹಾಕ್ರೆ ಸರಿ ಕಡಲೆ ಬೇಯ್ತದೆ ಗುಜ್ಜೆ ಪಾಡ್ದ ಕಡಲೆ ಬೆಂದಿದೆ ಈಗ ನೋಡ್ಬೋದು ಅದೊಟ್ಟು ಒಂಚೂರು ನನ್ನ ಗುಜ್ಜೆ ಬೀನ ಬೇಯ್ಪುಂಡತ ಅಂದ ಗುಜ್ಜೆ ಬೀನ ಗೆಡ್ಡೆ ಬೇಯ್ಪುಂಡು ಖಾರ ಪಾಡ್ಕೊ ಗುಜ್ಜೆ ಇದನ್ನು ಗುಜ್ಜೆಯನ್ನು ನಾವು 2 ನೀರಲ್ಲಿ ತೊಳೆದು ಅದ್ರ ಹೊರತ ನೀರು ಅರ್ತದನತ ಕಣ್ಣೀರುಂಡತ ತೆಗ್ದ ಅದನ್ನ ಹಾಕೊಳ್ಳೋದು ಪಾಡ್ಕ ಗುಜ್ಜೆಲ್ಲ ಕಡಲೆ ಎಲ್ಲ ಒಟ್ಟಿಗೆ ಬೇಯ್ದಾಗ ಅರೆಪಾಡ್ನ ಸರಿ ಉರುಳಿಂಜ ಕುಂಟುದು ಪಾಡುವುದು ಕಣ್ಣೀರು ಅದನ್ನು ನೀರು ಕಣ್ಣೀರು ಸರಿಯಾಗಿ ಹಿಂಡಿ ಅದನ್ನು ಹಾಕುವಂಥದ್ದು ನೋಡ್ಬೋದು ಇದು ಬೇಗ ಬೇಯ್ತದೆ ಕೊಚ್ಚಿದ್ರದ ಪಕ್ಕ ಬೇಯ್ಪುಡು ಅವು ಕೈ ಪೂಜೆ ತಿಕ್ಕುಜಾತ ಜಾರ್ತದೆ ನೀರೆಲ್ಲ ಕಲ್ಲರ್ ರೆಡ್ ಸರ್ತಿದ ನೀರೆಲ್ಲ ಕಲ್ಲರ್ ಕಣ್ಣೀರು ನೋಡ್ಬೋದು ಕಣ್ಣೀರ್ನ ಬೇಯಲಿ ಅದು ನೋಡ್ಬೋದು ಬೆಂದಿದೆ ಒಂಚೂರು ಬೆಲ್ಲ ಪಡೋದು ದಯವಿಟ್ಟು ನಾವು ಒಂದು ಕಣ್ಣೀರತ್ತ ಐದು ಸಲದ ಮಾತ್ರ ಬೆಲ್ಲ ಹಾಕ್ತಾ ಇದ್ದಾರೆ ಬೆಲ್ಲ ಪಡಿಯ ಶೆಕೆ ಬರ್ತಾ ಉಂಟು ಉಪ್ಪುಲ ಮಾಡ್ಬೇಕು ಸರಿ ಈಜಿನ ಕಡಲೆ ಬೇಯದ್ದು ಉಪ್ಪು ಆಡ್ರತ್ತು ಜತ ಅಂದೆ ಉಪ್ಪು ಎತ್ತು ಕೂಡ ಅದು ಪಾಡೋದು ಬೆಲ್ಲ ಒಂಜಿ ಚೂರು ಪಾಡೋಡು ಒಂಜಿ ಕಣ್ಣೀರ್ಗೆ ಮಾತ್ರ ಈಜಿನ ಪಾಡೋಡು ದಿಜ್ಜಿ ಕಡಲೆ ಬೇಯ್ತದೆ ಗುಜ್ಜ ಪಾಡ್ಲತ್ತ ಗುಜ್ಜೆಲ್ಲ ಸಿಹಿ ಆಗ್ತದೆ ಒಂಚೂರು ಬೇಯ್ಯರು ಉಂಟು ಬೇಯ್ಯಾಡು ಉಪ್ಪು ಪಾಡಿಯತ್ತ ನೋಡ್ಬೋದು ಸ್ವಲ್ಪ ಇಲ್ಲಿ ಉಪ್ಪು ಹಾಕಿದಷ್ಟೇ ಅಲ್ಲ ಒಂದು ಉಪ್ಪು ಇಪ್ಪುಡ ಉಪ್ಪು ಗೆಟ್ಟು ಕಣ್ಣುಲ್ಲ ಅಲ್ಲ ಅವಡೆ ಸಿಕ್ಯಾರ ನನರ ಒಂಚೂರು ಬೇಯ್ಯಾಡು ಚೂರು ಬೇಯ್ಯಾರು ಉಂಟು
ಆ ತರಕಾರಿ ಎಣ್ಣೆ ಬೇಳೆ ಎಲ್ಲ ಹಾಕ್ಬೇಕು. ಏನು ಎಣ್ಣೆ ಬೇಳೆ ಮಾಡ್ಕೊಂಡು ಬರ್ತಾರೆ ಬೇಯೊಂದು ಪುನಗ ಬೇಯಡಿ ಐದು ಕರ್ಕೊಂಡು ಕೊಡೋದು ಪೂಪ ಇದಾಯ್ತು ಮಾಡ್ತೀವಿ ತೂದು ಬರ್ತದೆ. ಹಾಂ ಸರಿ ಎಣ್ಣೆನೆಲ್ಲ ಒರೆಸರುಂಡು ನಾವೇನು ಮಾಡ್ತೇವೆ ನಾ ಕರಡು ಕೂರ್ಲಿಲ್ಲ ಕರ್ಬ ಕೊಡೋದು ಕಾಯ್ತದೆ ಕೊಡೋದು ಬರ್ತಾರೆ ಎಣ್ಣೆನೆಲ್ಲ ಒರೆಸರು ಕೂರಿತುಲಿ ಬಚ್ಚದುಂಡಾಕ್ಲೆ ಕುಲ್ದೇರು ಪುಲಿ ಮಿಂಚಿ ಕಡೆತ್ತನೇನು ಸುರುಕು ಪಾಡ್ಗ ಹಾಂ ಸರಿ ಅವಂಡ ಬೇತೆ ಬೇತೆನೆ ಕಡೆತ್ತನೇನು ಪಾಡ್ದು ನಂಗೆ ಬೊಕ್ಕ ದಾರ ಇಲ್ಲ ಒಟ್ಟಿಗೆ ಪಾಡ್ನ ಇದೆಲ್ಲ ನೋಡ್ಪರಕ್ಕೆ ಉಜ್ಜಿಗೆ ಇರ್ತದೆ ನೋಡ್ಬೋದು ಮಸಾಲ ಫಸ್ಟಿಗೆ ಅದು ಮೆಣಸು ಎಲ್ಲ ಹಾಕಿದ್ರಲ್ಲ ಕೊತ್ತಂಬರಿ ಎಲ್ಲ ಮಲ್ಪಲಿ ಪುಲಿ ಮಿಂಚಿ ಪಾಡ್ದ ಅದು ಒಂಜಿ ಕೊದಿಪ್ಪು ತಾರ ಇಲ್ಲ ಪಾಡೋಲಿ ನಾವು ಒಟ್ಟಿಗೆ ಪಾಡ್ಗ ಒಟ್ಟಿಗೆಲ್ಲ ಪಾಡೋಲಿ ಅಂಚೆ ದುಂಬು ಬೀರೆಲ್ಲ ಪಾಡೋಲಿ ಅದೇ ಗುಜ್ಜೆಗೆ ಸೋಕು ಇಪ್ಪುಡು ಪುಲಿ ಜಾತೆ ಅಂಚ ಪಾಡ್ದ ಸರಿ ಚೆನ್ನಾಗಿ ಮಿಕ್ಸ್ ಮಾಡಬೇಕು. ನಾವು ತೆಂಗಿನ ತುರಿ ಹಾಕಲಿಲ್ಲ ಈಗ ಮತ್ತೆ ಹಾಕುವಂಥದ್ದು ಎಲ್ಲ ಪಾಡ್ಬೆ ಹಾಂ ಸರಿ ಪಾಡ್ಗ ತಾರಾಯಿ ಬೆಚ್ಚಾರಡಿ ತಾರಾಯಿ ಪಾಡೋದು ಮುಖ ಮಗುಗ ತೆಂಗಿನ ತುರಿ ಹಾಕ್ತಾ ಇದ್ದಾರೆ. ಅದನ್ನೀಗ ಮಿಕ್ಸಪ್ ಮಾಡುದಿಲ್ಲ, ಮತ್ತೆ ಮಿಕ್ಸಪ್ ಮಾಡುದು ಶೆಕೆ ಬರಲಿ ಒಂದು ಅಂಡ ಬೊಕ್ಕರ ಮಗ್ಪುನಾಗ ಎಡ್ಡೆ ಬೆಚ್ಚಾರ್ಪುನದ ಬೊಕ್ಕ ಜಾವಲಿ ಅಂದತೆ ಬರ್ತದೆ ಬೆಚ್ಚಾರ್ಪುಡು ಬರ್ಲು ತಾರಾಯಿ ಇಜಿನ ಪಜ್ಜಿ ವರ್ಪುನದ ಅಂದ ಆಯ್ಕೆ ಬುಕ್ ಕೂಡ ಮಗ್ತದನ ಕೂಡ ಬೆಚ್ಚಾರ್ಪುನದ ಆಯ್ಕೆ ಪಸ ಇಜ್ಜದ ನೀರ್ದ ಅಂದ ಇಜ್ಜದವು ಇಜಿಂದ ಉದ್ದು ಅಪ್ಪ ನಡಿಗೆ ಒಂಚೂರು ಸಿಕ್ಯಾರದು ಅಡಿಗೆ ಬಾಯಿಚಿಗ ಅಪ್ಪುಗ ಸರಿ ಮಿಕ್ಸಪ್ ಮಾಡ್ತಾ ಇದ್ದಾರೆ ನೋಡ್ಬೋದು. ತಾರಾಯು ಪಾಡ್ತಾನೆ ಜರಕ ಎರೆ ಮತ್ತೆ ಗುಜ್ಜದ ಗಜ್ಜದ ಇಷ್ಟ ಗುಜ್ಜೆ ಮಾತೆರೆಗ್ಲು ಪೆಟ್ಟದಗ್ಲಿಗೆ ಇಷ್ಟ ಅವು ತಡಂಡಗ್ಲು ಕೂಡ ಮಲ್ಪರ ಪುರ್ಸೋತಿ ಕೆಲವರು ಒಂಜೊಂಜು ನಮ್ನೆ ಒಂಜೊಂಜು ಮಲ್ಪೇರತ್ತೆ ಒಂಜೊಂಜು ಅಲ್ಪೇರು ಸುಕ್ಕ ಅಲ್ಪೇರು ಗಸಿಲ ಅಲ್ಪೊಲಿ ఒక రేస పచ్చరవ్వ పచ్చిలు మాత ఆపుండదా చూరీలు పచ్చిలు అప్పుడు అయిన రేస్ అయితే మళ్ళీ మలిపేరు మలిపి చేరుతుంది అండ రేస్ ಹೊಡ್ದು ಗಸಿ ಮಾತ ಅಡ ಈತ ಲತ್ತು ಗುಜ್ಜಿರ್ ಗಸಿ ಹಾಕ್ಬಿಟ್ಟು ಕಬಾಬ್ ಮಲ್ಪೊಲಿ ಕಬಾಬ್ಲ ಇಂಕ್ಲ ಆ ರೆಸಿಪಿನವರ ತೋಷ್ಪಾವ ಕಬಾಬ್ ಅಣ್ಣ ಇಂಕ್ಲ ಅಂಗಡಿದ ವಾ ಪೊಡಿ ಪಾಡಂದೆ ನಮ್ಮನೆ ಇಲ್ಲದನೆ ಪೊಡಿ ಮಂತದ ಇಂಕ್ಲು ಮಾತ ಕಡೆದೆ ಮಲ್ಪೋಡು ಅಜ್ಜನ ಶೋಕು ಪುಪ್ಪೆನ ಅವೇನ್ ಮಂತ ತೋಷ್ಪಾವ ಬೇವ್ರೆ ಸಾಸಿವೆ ಪಾಡ್ದಾರ ಪುಡೌಡು ಸಾಸಿವೆ ಬೆಳ್ಳುಳ್ಳಿ ಮತ್ತೆ ಇದು ಕರಿಬೇವು ಹಾಕಿ ಒಗ್ಗರಣೆ ಕೊಡ್ತಾ ಇದ್ದಾರೆ. ನಮ್ದು ಗುಜ್ಜೆ ಗಜ್ಜಿಪು ಕೂಡ ರೆಡಿ ಆಗಿದೆ. ಗುಜ್ಜೆ ಪದಾರ್ಥ ಸುಕ್ಕ ಗುಜ್ಜೆ ಸುಕ್ಕ ಮುಚ್ಚಲೆ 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 ಸರಿ ಚೂರು ಇಂಗ್ಲ ಪಾಡ್ದ ಪರಿಮಳ ಹಾಕೊಂಡು ಅಡಿಗೆಲ್ಲ ಪಾಡು ಮಣ್ಣ ಕಡ್ಲೆ ಇಂದು ಆತೆ ವಾಯತೆ ಕಡ್ಲೆ ಗುಜ್ಜ ಅಂತ ಉದ್ದ ವಾಯತೆ ಅಡಿಗೆಲ್ಲ ಪಾಡ್ದು ಹಾಕೊಂಡು ಒಗ್ಗರಣೆಗೆಲ್ಲ ಹಾಕೊಂಡು ಆಪಣತೆ ಚೂರು ಇಂಗ್ಲ ಮಾಡೋದು ಸರಿ ನನ್ನ ಬೊಕ್ಕ ರೆಡ್ ಒಣ ಸ್ವಲ್ಪ ಬೊಕ್ಕ ಉಣ್ಕ ಸರಿ ಗುಜ್ಜೆ ಕಜ್ಜಿಪು ಒಗ್ಗರಣೆ ಪಾಡ್ಮೇಲೆ ಪುರ್ಲು ಬೇರೆ ಹೊಡತ ತಡ್ಯದಿಯರೆಜೆ ತಡ್ಯಾಗ ದೀಯೋಡು ತಡ್ಯಾಗ್ಲ ದೀಕ ಗುಜ್ಜದ ಅಜ್ಜು ಶುರು ಮಲ್ಪಣತ ನಮ್ಮ ಗುಜ್ಜ ಐನೆಟ್ಟು ಇಯೋಡು ಅಂತೆ ಗೆರೆಗ್ಲ ತಿಪ್ಪಣಕ್ಲೆಗೆ ಗೆರೆಗ್ಲ ಆಸೆ ಇರ್ತಂಡ ಅತ್ತೆ ಏಪಲ ಮಲ್ಪಿಜದ ತಡ್ಯದಿ ಒಂದುಲ್ಲಾರ ಹಿರಿಯವರಿಗೆ ಇಡುವ ಕ್ರಮ ಸೀಸನ್ ಇದು ಫಸ್ಟ್ ಮತ್ತೆ ಅಪ್ರೂವ್ ಅಲ್ಲ ಮಾಡೋದು. ಸರಿ ಸ್ವಲ್ಪ ಸಾರು ರಡೋಣ ಸ್ವಲ್ಪ ಸರಿ ಅಲ್ಲೇ ಉಂಡು ಸಾರ್ಲುಂಡು ಗಜ್ಜದ ಕಜ್ಜಿಪುಲುಂಡು ಏನು ಸಾರು ಐಕೆ ಮೈಪೆ ಕಜ್ಜಿಪು ಮಾತ್ರ ಅಂತ ಇದೆ ತಂದು ಸಾರು
ನೋಡ್ಬೋದು. ಜಿಪ್ಪು ಸರಿ, ಗುಜ್ಜದ ಕಜಿ ಫಸ್ಟ್ ತಿನ್ಲೆ ಏನ್ ಚಾತನ್ ಎಡಾತನ ಒಳ್ಳೇದಾಗಿದೆ ಅಂತೆ. ಇನ್ನು ಎರಡೆರಡು ಊಟ ಮಾಡು. ಹಾಂ ಸರಿ, ಒಂದಿತ್ತು ನನ್ನ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಗುಜ್ಜದ ಕಜಿಪ್ಪು ತೂವಲಿ ಇಕ್ಳೊಲ್ಲವರ ಟ್ರೈ ಮಲ್ಪಲೆ ಸೀಸನ್ದ ಫಸ್ಟ್ ದ ಗುಜ್ಜದ ಕಜಿಪ್ಪು. ಹಾಂ ಸರಿ, ಇಂಕ್ಳು ಎರಡು ಮನಸ್ಸು ಮಲ್ಪ. ಸರಿ ಸರಿ ಪೈ ಅಲ್ಲೇ ಉಂಡು ಒಂಜಿ ಲೋಟೆ ಕೊಡು. ಸರಿ ಮನೆ ಸ್ವಲ್ಪ ಗತೆ. ಸರಿ